ಗಟ್ಟಿಗುಲ್ಲೆ ಓಡಾಡ್ಬೋದಲ್ಲ ನಮ್ಮ ವಾಂಜಿ ರಾಜು ಆಚಿ ಸಿಮೆಂಟ್ ತಗೊಂಡಲ್ಲ Three, two, one, go. Alah, mantap. Hi guys, welcome to the channel Dream Vlogs. Like ini an vlog start ಮಾಡ್ತಿದ್ದೆ. ತಬಡ ಡ್ರೈವಿಂಗ್ ಡೊಲ್ಲೇವೆ. ಅರೆ ಬಂಗಾಪುನ್. ಅರೆ ಬಂಗಾಪುನಿ ಎಂಕ vlog ಮಾಡ್ಪೆರ ಪಂಡರಾತಾರೆ ಡ್ರೈವಿಂಗ್ ಮಾಡ್ಪೆರ ಗೊತ್ತಾಯ್ತು ಎಂಕ. ಮೊಲೆ ಗೊತ್ತಿನ ಜಾಸ್ತಿ ಆಗ್ತಿದೆ. ಅಂಚ ಕೂಲಿದ ಅಧಿಕಾರ ದಿನದ ತೊಂದಲ್ಲ ಆಗ್ತಿದೆ. ಕೂಲಿತ ಮಾಲ್ ಅಂತ ಗೊತ್ತಿಜ್ಜಿ ಫೋನ್. ಎಸ್ಟಿ ಮಾಲ್ ಗೆ ಅವು ಎಂಕ ಇತನೆಟ ಗೊತ್ತಿಜ್ಜಿ ಕುಟ್ಲಡೋಲ ಎಸ್ಟಿ ಮಾಲ್ ಆತಿನ. ಸೊ ವ್ಯೂವರ್ಸ್ ಎಲ್ಲ ಸಬ್ಸ್ಕ್ರೈಬರ್ ಎಲ್ಲ ಒಂಚೂರು ಅಡ್ಜಸ್ಟ್ ಮಾಡ್ಬಿಡ್ತಾ ಪಂಡ ಇನಿ ಬ್ಲಾಗ್ ಪಿಂಕ್ ಮಲ್ತೊಂದಿಲ್ಲ ಅಲ್ಲಿ ಮಲ್ಪಡು ಒಂಜಿ ನಿಕಲು ಪ್ರೋತ್ಸಾಹ ಮಲ್ಪಡೊಂದು ಕೇನೊಂದಿಲ್ಲ. ಸೊ ಬತ್ತೀನಿ ನಮ್ಮ ಸಿಟಿ ಸೆಂಟರ್ಗೆ ಸ್ಪಾರ್ಗೆ ತೂಕನ್ನದಲ್ಲ ಮೂಲು ಅಮ್ಮನ ಲೆಕ್ಕದಲ್ಲ ದಿಕ್ಕುಣ ಅಂದು ಪೊಯ್ ಎಂಟ್ರಿ ಸ್ಪಾರ್ದವ್ಲೈ ಪೊಯ್ ಬ್ಯಾಗ್ ಉಂಡಾ ಬ್ಯಾಗ್ ಟ್ಯಾಗ್ ಮಾಡಲಿ ಬ್ಯಾಗ್ ಕೊರ್ಲೆ ಏತು ತೋಪು ತೆತ್ತೊಂಡಿದ್ವಿ ಏತು ಕಾಫಿ ತೆತ್ತೊಂಡದು ವಂಚನೆ ರೇಟ್ ಆಯ್ತಾ ಅವೇ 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 ಪೈ ಪಾಡಾಯ್ತು ಶ್ರೀಯಾ ಬಿಡ್ಲೆ ಸ್ವಲ್ಪ ಬಂಡಲ ಐ ಮೀನ್ ಬಲ್ಕ ಅಂದ ದಾಗ Hello guys, I'm today. betul betul. ಇಪ್ಪಡ ಟೆನ್ಷನ್ ರಡ್ಲ ಓಪ Ning kawate. Ning kawate. ಹೈಡ್ ಮಾಡಿ ಇಲ್ಲ ಏನು ಪತ್ರ ಬರೋದಿಲ್ಲ. ಅವ್ರು ಹೇಳ್ತಾರೆ ಫಸ್ಟ್ MRP ತೂಕ MRP 350 ಉಂಟು. ಈ ಚೆಲ್ಲಿ ಅಂಗಿ ಮಾರ ಹೆಚ್ಚಿನ ರೇಟ್ ಮಾಡ್ತೀನಿ ಪಕ್ಕ ಬಲ್ಲಿದೆ ಅಮೌಂಟ್ ಇರ್ತೇನೆ ಪಕ್ಕ ಬಲ್ಲಿ ಬ್ಲೂಟೂತ್ ಇಕ್ಕಡೆ ಎಂಚ ಮೇಲೆ ಇಪ್ಪಿನಿ ಅವು ಪೊಗ್ಗು ಜಾಣ ಇದೇನೆ ಬ್ಲೂಟೂತ್ ನಿಂದು ಯಾರು ಬುಡ್ದು ಹೋಗ್ತೀನಿ ನಿಂದು ಪೊಗ್ಗುಜಿ ಪತ್ತೆಗೆ ಎಂಚಗೆ ದಿಲ್ಲ ಕೆಪ್ಪಿಡ್ದಿಲ್ಲ ಪತ್ತಿಗೆಂಡು ಅನ್ನ ಬುಡ್ಡಿ ಮೆಗ್ಗೆ ಬತ್ತಿ ತುಲ್ಲ ಕೆಪಿಗಿದಿಲ್ಲ ಪತ್ತಿಗೆಂಡು ಪಪ್ಪಗ ಕುಕ್ಕರ್ ಅವೈಕು ಯೂಸ್ ಆಪಣ అంత తింటాలి కజిపాపుడు కజిపాద నీకు తెప్పుడకుండత అవి అయితే కూడా అయిపోండి వ్యూవర్స్ చూస్తారు నిక్లేనా పంపిణీ అని
ಬಗ್ಗೆ ಇಲ್ಲಿ ನಡ್ಬೋದು ಕಜಿಬ್ ದುಲೈ ಬೋರ್ಡ್ ಬಂದು ಅಯ್ಯೋ ದೇವ ಮಲ್ಲಚ್ಚಿ ಕಮ್ಮಿ ಇದ್ದಲ್ಲ ತುಕ ದಾದವು ತುಕ ದಾದ ತುಕ ಏತ ಡೋಲಾಂಡ ದೇವರೇ ಪೋಯ್ ರೈಟ್ ಪೋಯ್ ನಾನು ಬಲ ಮೊದಲಿಂದ ನನ್ನ ಶಾಪಿಂಗ್ ಪೋನಾಗ ಶ್ರೀ ಅನ್ನಲೆ ತೊಂಪಾರೆ ಇಜ್ಜಿ ನಾ ಭೂತ ಉಂಟು 10 ರೂಪಾಯಿ ಎನ್ನ ಭೂತ ಎಂಚಿನ ಯಾನು ಭೂತ ಸಾಂಗ ಉಂಡು ಮೀನ್ ತುಕ ಬಲೆ ಬಲೆ ಅವರ ಮೀನ್ ತುಕ ಮಾಂಜಿ ಟೂನಾ ಬಂಗುಡೆ ಕಿಂಗ್ ಫಿಶ್ ಅಲ್ಲ ಭೂತಾಯಿ ಅಲ್ಲ ಪಿಂಕುನ ಭೂತಾಯಿ ನಿನ್ನ ಭೂತಾಯಿ ಉಂಡು ಪಿಂಕುನ ಭೂತಾಯಿ ಇಂದ ಅಲ್ಪ ರೇಟ್ 250 250 ಕೆಜಿಗೆ ದಾದಾ ನಮ್ಮ ಶ್ರೀ ಅಂತೂ ಗೊಂಬೆ ಪಾತುಂದಲ್ಲಿ ಇನ್ನಿಲ್ಲ ಒಂಜಿ ಆಯ್ತಾ ಕಣ್ಣು ಇತ್ತೇನೆ ಸಹ ಇದ್ದಂಡು ದೇವರೇ ಗೊತ್ತಾವು ಗೊಂಬೆ ಇಂಚಿನ ಹಾಕೊಂಡು ಪಂಡಕ್ಕೇನು ಜಲೆಗ್ ಇದು ಮತ್ತೆ ಓಲ್ಡ್ ಟ್ರೋಲ್ ಇಲ್ಲ ಒಂದಿಲ್ಲ ಸರಿ ಇದ್ದ ಉತ್ತರ ಲೆಫ್ಟ್ಗೆ ಹಾಕೊಂಡು ರೈಟ್ಗೆ ಹೋಗ್ಕೊಂಡು ರೈಟ್ಗೆ ಹಾಕೊಂಡು ಲೆಫ್ಟ್ ಹೋಗ್ಕೊಂಡು ಬಗದಾದ ಪಂಡ ಆಯ್ತು ಲೈಕ್ ವಿಡಿಯೋ ಮಲ್ಪೇರು ಇತ್ತೀಚೆಗೆ ಹೆಂಗೆ ಗೊತ್ತಿಜಿ ಮಲ್ತಾ ಅದನ್ನು ಒಲ್ಲ ಬೋರ್ಡ್ ಗೊತ್ತಿಜಿ ಸೊ ಅದನ್ನೇ ಅಪ್ಲೋಡ್ ಮಲ್ತೊಂದಿಲ್ಲ ಭಾರತ ಬೈದಿನ ಐಟಮ್ ದಾದ ಮಾತ ಬಂದ ಇದು ವಾಟರ್ ಬಾಟ್ಲು ರಡ್ನೆತ ಮೊರಣ್ಣೆ ಹಿಡ್ದು ಚಾಕ್ಲೇಟ್ 5 kg ನೀರುಳ್ಳಿ ಪೈ ಪಾಡ್ಲೆ ಕುಂಟರ್ದೆರೆ ಒಂದು ಕುಕ್ಕರ್ ಒಯ್ಕಂದು ಗೊತ್ತಜ್ಜಿ ಏನಿದೆ ಅದೀಗ ಆಮ್ಲೆಟ್ ಮಾಡ್ತಾರೆ ಅದು ಬಾರಿ ಬಂಗನೆ ಇತ್ತೆ ಬೋಳೂರು ಹತ್ತೈತೆ ಬತ್ತೇರಿ ಪೋಂದಿಲ್ಲ ಬಟ್ ರೋಡ್ ಆಮ್ಲೆಟ್ ಸರಿ ಇತ್ತಜಿ ನಮ್ಮ ನೈಟ್ ಜಾರಂದೆ ಸ್ಥಾನದ ಪೋಂದಿಲ್ಲ ಗೊತ್ತಜಿ ಮೂಲ ಗರ್ತ ಪಡ್ದಾರ ಅಂದ್ರೆ ಎದುರೆದುರು ಪೋಯ್ ಈ ಜನ ಸೀದಾ ಇಲ್ಲ ಪೋಯ್ ಬಕ್ಕ ಗಟ್ಟಿಗುಲ್ಲೆ ಓಡಾಡ ಪೋಂದಿಲ್ಲ ರಮ್ಮ ವಾಂಜಿ ರಾಡು ಆಂಚಿ ತುಲೆ ಕಾರು ಯಾನ್ ಶೇಕ್ ಮಾಡ್ತಂಜಿ ಹೆಚ್ಚಿನ ಮಾರಿದ್ದು ಗುರಿ ಅಥವಾ ಓಡಾಡುವ ಅಲ್ಲ ಅಲ್ಲ ಅಲ್ಪ ಒಂದ್ ಜನ ಏರೊಂದು ಪಾರ್ಕ್ ಏನಂತೀನಿ ಮಾಮೂಲ ಶ್ರೀ ಅಲ್ಲ ತಲವುಲುಂಡು ಪಾರ್ಕ್ ನಿಗಲ್ ಕುಲ್ಲ ರೀಚ್ ಆತ ಮೂಲು ಬೋಟ್ ಉಂಡ ಇಜ್ಜ ಗೊತ್ತುಜಿ ಎದುರು ಫಿಟ್ನೆಸ್ ಸೆಂಟರ್ ದಾದ ಸ್ಟಾರ್ಟ್ ಆಗ್ತದೆ ತೊಕನೆತ್ತ ಉಲೈ ಪೋಕ ಏಪಾಲ ಮೂಲ ಬಣ್ಣ ಫುಲ್ ಜನ ಒಪ್ಪುಂಡು ಇನ್ನು ಜನ ಇಜ್ಜಿ ಎಲ್ಲಿಯ ಬಾಲೆ ಕುಲ್ದುಂಡಿತ್ತೆ ಬೂರ ನಾನು ಪಾಡುವೆ ಮೇಹಂಡ ತಿತ್ತು ಸರಿಜಿದೆ ಒಂಜಿ ಬೋಟ್ ಬರ್ತಾನೆ ಬರಚಿ ಬಾಲೆ ಉಂಟು
ಪಿಂಕ್ ತೂಪಿನ ಎದುರು ಎಲ್ಲ ಕುಲ್ಲೇರ ಅಂದ್ರೆ ಅದ ಎದುರು ನಂಗೆ ಬೈ ನಮ್ಮ ಕುಲ್ಲಿಗ ಬೋಟಿನ ಜನ ಕಮ್ಮಿ ಇಲ್ಲರಿ ಈತ ಜನ ಬಪ್ಪಿನ ಮುಟ ವೇಟಿಂಗ್ ಆಗ ಅಪ್ಪಗೆ खत्म बेगर मा तेने गुंडे आगे मेकअप ಐಕ ಮೇಕಪ್ ಮಾಡ್ತಾರೆ ಅಲ್ಲಿ ಅನ್ಪಿನಿ ತಿನ್ನಾಗ ಪೋತಿ ಅಲ್ಲೇ ಅಲ್ಲ ಚಲೋ ಅವು ಸಿಮೆಂಟ್ ತಗೋಣ ಓರ್ ವಿಜ್ಞಾಪನ ಒಂದು ದೆಪ್ಪಡು ರದ್ದಿನ ಸನ್ನದಿ ಬಿಟ್ಟು ಲೈಟ್ ಇದು ಒಳ್ಳೆ ಬೋಟು ಅದೇ ಲೆವೆಲ್ ಕಟ್ಟಬಟ್ಟಿರ್ತಲ್ಲ ಬೀಚ್ ಇತ್ತ ಎಲ್ಲ ನಮ್ಮಕ್ಕ ಇತ್ತೆ ಬಂತಲ್ಲ ಅನ್ನ ನೀರಿಗೆ ಜಪ್ಪು ಜೀಂದು ನೀರಿಗೆ ಅಲ್ಪ ಆಲ್ರೆಡಿ ಪಂತೆ ಜಪ್ಪರಿಜ್ಜಿಂದು ಕಲಿತ ಅಂಗಡಿ ಇರ್ತಾರೆ ಸೊ ಪೋತು ಜೈತ ಪಪ್ಪನ ಸ್ಪಾನ್ಸರ್ ಉಂಟು ಬೈ ಕಲಿ ಬತ್ತಂಡು ತೂಕ ಎಸ್ ಮೈಪಿಳೆ ಪಾರ್ಕ ಇದು ಸ್ವೀಟ್ ಉಂಡ ಇಂಚಿನೊಂದು ಗೊತ್ತಿದೆ ಸೂಪರ್ ಉಂಟು ಬಾರಿ ಲೈಕ್ ಇತ್ತು ನಾನು ಬೀಚ್ പോയി ಜೈದೇರಿ ಅಬ್ಬೋ ದೇವರ ತುಚ್ಚಂದ ಮಾರ ಮೆಲ್ಲ ಪೋದು ಜೆತ್ತೀನಿ ಜೆತ್ತಿದ್ರೆ ಮಾತ್ರ ಲಕ್ಕೊಂಡು ಹೋಯ್ತು ಸೆಕೆಂಡ್ ಕೊಡ್ಲೆ ಈ ಡಾಗಿ ದಾಲೆ ಕಂದಜಿ ಇದ್ರ ಬಣ್ಣಾಗ ಪೋಡಿಗಲ್ಲ ಹಾಕೊಂಡು ಸೆಕೆಂಡ್ ಏ ಸೆಕೆಂಡ್ ಕೊರ್ ಏ ಬಲ್ಲಿ ಬೈ ಬೀಲ ಇತ್ತು ಆಗಿದ್ದವು ತಣ್ಣೀರು ಬಾವಿ ಬೀಚ್ ಇಲ್ಲಿ ದಾಯ ಹಂಡಲ ಶೂ ಪಾಡೋ ಬೈದಾನೆ ಇತ್ತಿರಲ್ಪ ಮತ್ತೆ ಅಡ್ಡ ಬರೋದಲ್ಲೇ ಅಲ್ಲ ಏನೇನೆ ಲೇಸತ್ ಕುರ್ಕುರೆ ಅದೇ ಶ್ರೀ ಆಯ್ತದಿದ್ದ ಬೀಚ್ ಒಂದು ಎಡ್ಡೆ ಬೇಲೆ ಮಲ್ತೇರು ದಾದ ಪಂಡ ಈತ್ ಮುಲ್ಪಡ್ದಂಚಿ ಪಯರ್ ಹೆಜ್ಜಿ ಇದು ಖಜಾ ಪಂಡ ನಮ್ಮ ದಕ್ಕಿದ್ದೇನೆ ನಂಗೆ ಪಿರಗೋರೊಂದೊಂದು
ನೀರಿಗೆ ಕಾರ್ದಿ ಹೋಗಿ ನೀರು ಕಾರ್ದಿಪ್ಪಿನ ಬಿಡ್ಸಿ ಮುಲ್ಪಡ್ದು ಕಣಮ್ಮ ಮಾತರಗ್ಲ ಬೇಜಾರು ದಯಪಂಡ ನೀರಿಗೆ ಬಯರಜ್ಜಿ ಮೊಲೆಗೆ ಹಾಕೊಂಡು ಅಂಚಡಿ ಮೀನು ಬತ್ತೊಂದುಲೇರು ಅಡೆ ಪೊಯರ್ ಬಿಟ್ಪೇರ ಗೊತ್ತಿಜ್ಜಿ ಮೇರೆ ಅನ್ನೇರು ಅಂತಂದೇರು ಟ್ರೈ ಮಲ್ಪೆ ಪೊಯರ್ ಆಪುಣ ಅಂದು ಇದೆಲ್ಲ ಮೀನು ಇತ್ತನ ತೋಚ್ಪೇರ ನಿಕ್ಲಿಗೆ ತಾರಾಯಿ ಕೆಲವು ಬೈದನು ಇಲ್ಲಿ ವೈಕ್ ಬುಟ್ಟಿನ ತಾರಾಯ ದಾದ ಅಂದು ಗೊತ್ತಿಜ್ಜಿ ಕೆಲವು ತಾರಾಯಿ ಉಂಡು ಆಮೇಲೆ ಫುಲ್ ತಾರಾಯಿ ತೂಕ ಅದ್ನ ಬಲೆ ಒಯ್ತು ದಾಂಡವರ ಹಂಚಿಬೋದು ತೂಕ ಮೀನು ಉಂಡ ಅಂದು ಸೈಡ್ ಮೀನು ತಿಕ್ಕೂಡ ಕೊಡ್ಡೆ ಪಕ್ಕ ಇನ್ನ ಗೆಂಜಿ ಪಕ್ಕ ಎತ್ತಿ ಡೈಲಿ ಉಪ್ಪುಣ ಮೀನು ಡೈಲಿ ತಿಕ್ಕುಣ ಅದರಿಂದ ವೈಪರ್ ಏತು ಕೊಡ್ತೇವೆ ತೊಂದಿರಿಗೆ ಒಟ್ಟಿಗೆ ಎಷ್ಟು ಗಂಟೆ 5 ಗಂಟೆ ಮುಂಜಾನೆ ಮುಂಜಾನೆ ಸರ್ ಒಂದು ಅರ್ಧ ಗಂಟೆ ವೈಪು ಒಂದು 3 ದಿವಸ ಸುತ್ತ ತಿರುಗಿ ಇನ್ನು ಬಣ್ಣ ಇಂಚ ಉದ್ದ ರೌಂಡ್ ಉಂಡೆ ಉದ್ದಾಗ್ಬಿಡುತ್ತೆ 22 ಮಾರು ಉದ್ದ ಉಂಟು ಅದೇ ಅಯ್ಯೋ ದೇವರೇ ಇನ್ನು ಆಲ್ತುಡು ಹೂವು ಸಿರಪ್ದ ಮತ್ತೆ ಓಪನ್ ಮಾಡ್ಬಚ್ಚಿ ಓಪನ್ ಇಂಚ ಜ್ಯೂಸ ಬಾಟ್ಲಿಯಾ ಇವತ್ತು ಪಲ್ಲ ಗುರಿ ಮಾರಿ ಮೇನಾ ದಾದೊಂದು ಮೇತುಲೈ ನಿನ್ನ ಆಕಾಶ್ ಮಾಡ ಬೋಲ್ ಮೇ ಡೈರೆಕ್ಟ್ ಗೋಯಲ್ ನೀರು ತೆಗ್ಬಿಡಿತ್ತ ಇದು ದಾಯಗಪ್ಪು ಕಜಿಬು ಎಂಚಿನ ಮತ ಮಲ್ಪೋಣ ಪಂತೊಂದು ಅರ್ಧ ಕೆಜಿ ಮರ್ಬೇಕಂತ ಕೊಡ್ತಾಯ ನನಕ್ಕೆ ಮರ್ವೇ ಸೊ ಎಕಡಿಮೆ ಕಾರ್ ಉಲೈ ಪಾಡ್ನಾಗನೇ ಡೌಟ್ ಇತ್ತು ತೂನಾಗ ತೂಲೆ ಮೂಲು ಶೂ ಉಲೈ ಉಂಡು ಮೂಲುಲ್ಲೆ ಇನಿ ಪಪ್ಪ ಹಾಕುವಾರ ಮೆನಕ್ಕೆ ಅವು ಯಾನ್ ಹಾಕುವಾಗ ಯಾನ್ ಕುಡಿನೆ ಕಾಸರ ಆರ್ಡರ್ ಮಂತಿ ಯಾನ್ ಒಕ್ಕಲೆ ಬೇಗ ಏರು ಮಾರೆ ಪಾಡು ಏ ನಾಲಾಲುಂಡ ಅಲ್ಲ ಅಪ್ಪ ಬಂಡೆ ಮಲ್ ಪಾಯಲು ಅಲ್ಲ ನನ್ನ ಮಂಡಿ ಸಿಯಾ ಬಿಡ್ಲ ಇರಾಗ ಎಕ್ಕುಜಿ 3 2 1 ಗೋ ಅಲ್ಲ ಮತ್ತೆ ಕಳೆದು ಹೋದ ನಿಧಿ ಮೊದಲ ನಾಳೆ ಮರ್ವಾಯ್ದ ಚಿಪ್ಪಿ ಮಾತೊಂದು ಹೆಚ್ಚಿನ ವ್ಯಾಲ್ಯೂ ಅಲ್ಪ ಕೆಜಿ ಕಟ್ಲೆ ಜನಕ ಅಲ್ಲ ಬತ್ತನದ ಮೀನು ಬತ್ತನದ ಆಯ್ತು ಕೊಡ್ಪೇರಿ ಇಂತ ನಿಕ್ಕೆ ಫಸ್ಟ್ ಬಲ ಅನಿಕೆ ನಿಕ್ಕೆ ಕೊಡ್ತೀರಿ ಸ್ಟ್ರಾಬೆರಿ ಕೊಡ್ತೀರಾ ಅದೇ ಸ್ಟ್ರಾಬೆರಿ ಇರುತ್ತೆ ಕೊರಿಯರ್ ಬಲ ಇಂಚಲ ಅಲ್ಲ ಒಂದು ಕೊಡ್ಪೇರಿ ಸ್ಟ್ರಾಬೆರಿ ದೇತೋ ತುಲೆ ಎಂಚ ಆಪುಂಡು ಬನ್ನ ತುಲೆ ಅಂಗಿ ಗಾರಿ ಅಯ್ಯೋ ದೇವರೇ ತಿಂದ್ರೆ ಗೊತ್ತಿತ್ತು ಹುಡುಗೆ ತಿನ್ ತೋಚ್ಕೋವೆ ಇಂದ ತಿನ್ ಪುನಿ
ಎಂಚಂಡಿ ಬಿಂಕ ತಿತ್ತಾಗ ಚೂರು ಅದು ಐಡಿಯಾ ಲಕ್ಕನ ತಿತ್ತು ಅಲ್ಲ ನಮ್ಮ ತುಲೆಗೆ ಜುಂಬುದು ಆನ್ಸರ್ ಇಟ್ಟಿದ್ದೆ ಅದೇನಾ ಐಸ್ ಕ್ಯಾಂಡಿ ಬರ್ತಿಲ್ಲ ನಮ್ಮದು ಮಾಮಿ ಈ ಜ್ಯೂಸ್ ಕಂಡ ಇದ್ದೀರಾ ಆಯ್ತಾ ಅದೇ ಸಿಯ ಎಂಚಂಡು ಸಿಯ ಗೋಲ ಮಸ್ತ್ ತಿಂತೀನಿ ಅದು ಅಂದ ಬಡ ಬೆಂಕಿ ಮುಂಜಾನೆ ಹಾಕೊಳ್ಳವ ಈಗ ಹಾಗೆ ಸೊ ಬೀಚ್ ಮತ್ತು ಆಂಡ್ ಇತ್ತ ಲಾಸ್ಟ್ ದ ಡೆಸ್ಟಿನೇಷನ್ ಪಾನಿಪುರಿ ಬೇತನ ಇಲ್ಲ ಹೋಗಿ ಪನ್ನಾಗ ಮೀನವಲೆ ಸೈತೆ ಹೋಗ್ತು ನಾನು ಲೆಕ್ಕ ಲಡ್ಡು ವಾರ ಮೀನ್ ತಿನ್ಲಿ ಬೇಗ 2-3 ವಾರ ಇನ್ನೀಗ 3 ವಾರ ಸ್ತ್ರೀಯ ಮಾತ ಪಾನಿಪುರಿ ನಿಂತ ನಾಲ್ಲ ತಿಂದ ಗೊತ್ತಾ ಇದು ಪಾನಿಪುರಿ ಲೊಕೇಶನ್ ಒಪ್ಪನು ದೇರಬೇಲ್ಡ್ ದೇರಬೇಲ್ ಕೊಂಚಡಿ ದುಮ್ಮಂಜಿ ಬೈ ಐತೆ ಭಾರಿ ಅಡೈತೆ ಎತ್ತೆ ಚೇಂಜ್ ಆಗ್ತಾರೆ ಜನ ಮದ್ಮೆ ಬೇಕಾ ಬೈಜ್ ಸೊ ಬೀಚ್ పోదాండు స్పార్ పోదాండు ಬೊಕ್ಕ ಮಧ್ಯಾಹ್ನ ಒನಸ್ನೆಕು ದುಮ್ಮದ ಬ್ಲಾಗ್ ತೂದುಪುಡು ಸೊ ಇಂಥ ವಿಡಿಯೋನು ಇಡಗೆ ಏನು ಮಾಡ್ತಂದಿಲ್ಲ ನಿಕ್ಲಿಗೆ ಈ ವಿಡಿಯೋ ಇಷ್ಟ ಆಡ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಅಂತಾನೆ ಸಬ್ಸ್ಕ್ರೈಬ್ ಅವನ್ನಕ್ಲು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಸೊ ನೆಕ್ಸ್ಟ್ ವಿಡಿಯೋ ಟಿಕ್ ಅಂಟಿಲ್ ದೆನ್ ಟೇಕ್ ಕೇರ್ ಬಾಯ್ ಬಾಯ್ ಸಿಯಾ